ಯಾನೇ ಎನ್ನ ಕಮ್ಯುನಿಟಿಡ್ ಒಂಜಿ ಲಿಂಕ್ ಕೊಡ್ದಿತ್ತು ನಮ್ಮ ಟಿವಿ ಚಾನಲ್ದ ಎನ್ನ ಆ್ಯಂಕರಿಂಗ್ ಎನ್ನ ಫಸ್ಟ್ ಆ್ಯಂಕರಿಂಗ್ ಅವ್ರಿಗೆ ಇನ್ನೊಪ್ಪನಾಗ ಯಾನೇನು ಇಂದು ಮಾತ ಜಾಗ ಇದು ಕಾಡ್ಲಾಕಿತ್ತಿನ ಮಾರಿ ತೆನ್ಯು ಮಾರಿ ಇತ್ತಿತ್ತು ಮಲ ಮಲ ಬಿಲ್ಡಿಂಗ್ ಬೈದಿನಿ ಈಗ ನಮ್ಮ ಟಿವಿ ತಿಕ್ಕುಣ ಪಂದೊಂಜಿ ತೂಲೆ ಗೊತ್ತಾಂಡೆ ಐಟೆ ಇನಿ 7:30 ಗಂಟೆಗೆ ಎನ್ನ ಪ್ರೋಗ್ರಾಮ್ ಬರ್ಪುಡು ನಮ್ಮ ವಿಶೇಷ ಕಾರ್ಯಕ್ರಮದ ಕಂಬಳ ಪಂದಂಡ್ ಇಂಚಿ ಪೊಂಜಿ ರೂಲ್ಸ್ ಬರ್ತದೆ ಐತ ಬಗ್ಗೆ ಮಂತ್ ನಾವು ದಾದ ರೂಲ್ಸ್ ಎಂಚಿನ ಕಂಬಳ ನಾನು ಆಪುಂಡ ಇಜ್ಜ ಪಂತೇರಡು ಪಂದಂಡ ಆ ವಿಡಿಯೋ ನಿಕಲ್ ತಪ್ಪದು ತೂವೋಡೆ ಟಿವಿಡ್ ನೆನಪು 7:30 ಗಂಟೆಗೆ ಚಾಪರ್ದು ಒಂಚೂರು ಬುತ್ತಿಗೆ ಪಾರ್ದು ಬಲಿಪುಗ ನಮ್ಮ ಒಡೆ ಬೇಲಿಗೆ ಗೊತ್ತು ಕೆಲವರು ಹೊಸ ತೂಪೆರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಜರು ಕೆಲವರು ದಾಯ ಸಬ್ಸ್ಕ್ರೈಬ್ ಮನ್ಪುಜರು ನಮ್ಮ ಕಾಸು ಕೊರೇಜ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪು ಎಂಕ್ಲೆಗೆ ಮಸ್ತ್ ಬೆನಿಫಿಟ್ ಉಂಡು ಅದಕ್ಕೋಸ್ಕರ ಪ್ಲೀಸ್ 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 ಸಬ್ಸ್ಕ್ರೈಬ್. ಸೊ ನಿಕ್ಲೆಗ ಒಂದು ಡ್ರೆಸ್ ಮೊಲ್ಲ ಪಂದಿದ್ದು ಯಾನ್ಕೋಡೆ ಪಂದಿದ್ದೆ ನಿಕ್ಲ ಮೀಶೋಲಿ ಡ್ರೆಸ್ ತರ್ಪಾದಿತ್ತ ಪಂದಂದು ಆಯ್ತು ಒಂದುಲ ಒಂಜಿ ಯಾ ಬೊಕ್ಕ ನಿಕ್ಲೆಗೆ ಏನ ಫುಲ್ ಔಟ್ಫಿಟ್ ತೋಪವೆ ಮಸ್ತ್ ಹಿಂಗೆ ಕಂಫರ್ಟೇಬಲ್ ಉಂಟು ಲೈಕ್ ನಿಕ್ 300 ರೂಪೀಸ್ ಕೊಡ್ತೇವೆ ವಿತ್ ಪ್ಯಾಂಟ್ ಹಿಂಗೆ ತಿಕ್ಕತ್ತಂದು ವೈಟ್ ಕಲರ್ ಡ್ರೆಸ್ ಹಿಂಗೆ ಮಸ್ತ್ ಶೋಕ್ ತೋಜುಂಡು ಎಸ್ ಯಾನ ಇನಿ ಕಾಂಡ ಎನ್ಮ ಐವಾಗಿ ವ್ಲಾಗ್ ಮನ್ಪರೆ ಸ್ಟಾರ್ಟ್ ಮಂದೆ ರೀಸನ್ ದಾದ ಪಂಡ ಕೋಡೆ ನಿಕ್ಕಲು ಒಂಜಿ ಅನ್ಪಂದಿತ್ತು ಒಂಜಿ ವಿಡಿಯೋ ಇನ್ಫಾರ್ಮೇಷನ್ ವಿಡಿಯೋ ಕ್ರಿಯೇಟ್ ಮಾಡ್ತಾರೆ ಒಂದು ಶೂಟ್ ಮಾಡ್ತಾರೆ ಉಂಡು ಪಂದೆಂದು ಅಂಚಾದ ಇಂಚೂರು ಬೇಗ ಪಿದ್ದಾಡಿ ಶೂಟ್ ಮಾಡ್ಕೊಡತ್ತೆ ಅಂಚೆನೆ ಇನಿ ಎಂಕ್ ಶೂಟ್ ಉಂಡು ಬೊಕ್ಕೊಂಜಿ ನಿಕ್ಲ ಪಂಡ್ರೆ ಹೆಂಗೆ ಮಸ್ತ್ ಮರೆತು ಹೋದಿತ್ತಡು ದಾದ ಪಂಡ ಯಾನೇ ಎನ್ನ ಕಮ್ಯುನಿಟಿಡ್ ಒಂಜಿ ಲಿಂಕ್ ಕೊಡ್ದಿತ್ತು ನಮ್ಮ ಟಿವಿ ಚಾನಲ್ದ ಎನ್ನ ಆ್ಯಂಕರಿಂಗ್ ಎನ್ನ ಫಸ್ಟ್ ಆ್ಯಂಕರಿಂಗ್ ಎಂಕ್ ಮಸ್ತ್ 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 ಖುಷಿ ಆಗಿತ್ತು ನಾವು ಎಂತ ಇದು ಪಂಡ ಎಂಕ್ ಒಂಜಿ ಡ್ರೀಮ್ ಜಾಬ್ ಎನ್ನ ಗೊತ್ತಾಂಡೆ ಅಂಚ ಅವು ನಿಜ ಅನ್ನಗಂತೂ ಎರಡು ಎಕ್ಸ್ಪ್ರೆಸ್ ಮಾಡ್ಬೋದು ಲೈಕ್ ಅವೇನು ಮಿನಿ ಎನ್ನ ಪೇರೆಂಟ್ಸ್ ತೂತ್ವೇರು ಮಸ್ತ್ ಪ್ರೌಡ್ ಫೀಲ್ ಮಂದ್ವೇರು ಮಸ್ತ್ ಪಣ ಮಸ್ತ್ ಪ್ರೌಡ್ ಫೀಲ್ ಮಂದ್ವೇರು ಬಟ್ ಅದು ನಿಕ್ಲ ನಲ್ಸಿಬಿಟ್ಟು ಇಜ್ಜವು ಅಂಚ ನಿಕ್ಲೆ ಎನ್ನ ಫ್ಯಾಮ್ ಇತ್ತೆ ಅಂಚ ಅದಿತ್ತೆ ಎನ್ನ ಫ್ಯಾಮಿಲಿ ತೋರಿಸ್ಪಡಾಕಲು ಅವನ ಅದು ಟ್ರೀಟ್ ಮನ್ಪುಜರು ಅಂಚ ನಿಕ್ಲೆ ಎನ್ನ ಫ್ಯಾಮ್ ನಿಕ್ಲೆ ಪ್ಲೀಸ್ ಅವೇನು ತೂಲೆ ಹಿಂಗೆ ಪಲ್ಲೆ ಹಿಂಚಾತ್ನೆ ನಾನು ಇಂಪ್ರೂವ್ಮೆಂಟ್ ಮನ್ಪೇರೆ ಉಂಡದ ಆದ ಪಂದನ್ ಪಲ್ಲೆ ಗೊತ್ತಾಂಡಿ ಬೊಕ್ಕ ಅವು ಟಾಪಿಕ್ ಬರ್ತದೆ ಮಿಯಾವಾಕಿ ಫಾರೆಸ್ಟ್ ಪಂದನ್ ಅವು ಒಂಜಿ ಫಾರೆಸ್ಟ್ ಏನು ಪಂಡ ಖಾಲಿ ರಡೇ ವರ್ಷ ನಿಕ್ಲೆಗೆ ಅವು ಗ್ರೋ ಆಪುಂಡು ಗೊತ್ತಾಂಡೆ ಪಂಡ ಮಿಕ್ಸ್ ಪಂಡ ಮಾತ ಟೈಪ್ದ ಈ ಕುಕ್ಕು ಪೆಲಕಾಯಿ ಪೇರಳೆ ಕೆಲವು ಮಸ್ತ್ ವೆರೈಟಿ ಪಂಡ ಬೇರೆ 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 ರೈಕ್ಲೆ ನೊಟ್ಟಿಗೆ ನಡ್ಪುರು ಗೊತ್ತಾಂಡೆ ಒಂಜಿ ಈತ್ ಜಾಗ ಬಂದೊಂದು ಇಲ್ಲದ ಪಿರವಾದಿಪ್ಪು ಇಲ್ಲದ ಎದುರಾದಿಪ್ಪು ದಯಪಂಡ ಇತ್ತ ಮಸ್ತ್ ಪಂಡ ಮಸ್ತ್ ಕಾಡು ಮಾತುಂಡತೆ ಕಡ್ತದ ದಾಲ ಇಜ್ಜಿ ನಮ್ಮ ಕುಡ್ಲಡ್ ತೂಂಡ ದುಂಬುದ ನಮ್ಮ ಕುಡ್ಲನ್ನು ಎಂಕ್ಲಿಕ್ಕೆ ಇನ್ನೊಪ್ಪನಾಗ ಯಾನೇನು ಇಂದು ಮಾತ ಜಾಗ ಇದು ಕಾಡ್ಲಾಕಿತ್ತಿನ ಮಾರಿ ತೆನ್ಯು ಮಾರಿ ಇತ್ತಿತ್ತು ಮಲ ಮಲ ಬಿಲ್ಡಿಂಗ್ ಬೈದಿನಿ ಬೊಕ್ಕ ಓಡಿನಾರ ಮನೆಗೆ ಗಾಳಿ ಬರ್ಪುಂಡು ಬಲ್ಲೆ ಇತ್ತೆ ತುಂಡ ನೀರು ಪೋಯರೆ ಜಾಗ ಇಜ್ಜಿ ಅಂಚ ಆ ಒಂದು ಸ್ಟೋರಿ ಬಂದಂಡು ಅವನ ಒಂಜಿ ತೂಲೆ ಅಂಚ ಇನ್ನು ಎಲ್ಲ ಕೂಡ ಅಪ್ಲೋಡ್ ಹಾಕೊಂಡು ಇನ್ನು ಎಂಕ ಕೂಡ ಶೂಟ್ ಉಂಡು ಇನ್ನು ಏನು ಬರ್ತದೆ ಕಂಬಳದ ಬಗ್ಗೆ ಮಂತೊಂದಿಲ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿಯ ಒಂಜಿ ಅಂಚ ಅದು ಐತ ಬಗ್ಗೆ ಏನು ಮಂತೊಂದಿಲ್ಲ ನಿಖಲ್ ತೂವೋಡೆ ಇನ್ನಿ 7:30 ಗಂಟೆಗೆ ನಿಕ್ಲ ಮಾತಾಡಿಲ್ಲದ ಟಿವಿ ಉಂಡತ್ತೆ ನಿಕ್ಲಿಗೆ ನಮ್ಮ ಟಿವಿ ತಿಕ್ಕುಣ ಪಂದೊಂಜಿ ತೂಲೆ ಗೊತ್ತಾಂಡೆ ನಿಖಲ್ ತೂದಿಪ್ಪರೆ ನಮ್ಮ ಕುಟ್ಲ ಅತ್ತೆ ನಮ್ಮ ಟಿವಿ ಐಟೆ ಇನಿ 7:30 ಗಂಟೆಗೆ ಎನ್ನ ಪ್ರೋಗ್ರಾಮ್ ಬರ್ಪುಡು ನಮ್ಮ ವಿಶೇಷ ಕಾರ್ಯಕ್ರಮದ ಕಂಬಳ ಪಂದಂಡ್ ಗೊತ್ತಾಂಡೆ ಮರಪ್ಪಂದು ತೂಡ್ ನಿಖಲ್ 7:30 ಗಂಟೆಗೆ ರಪ್ಪ 7:30 ಗಂಟೆ ತುಂಬ ಟಿವಿ ಕೊಡೋದು ಆನ್ ಮಂತದಿಲ್ಲ 7:30 ಗಂಟೆಗೆ ಯಾರು ಟಿವಿ ಬರ್ಪೆ ಏನ ನಿಖಲ್ ತೂವೋಡೆ ಅಂಚೆನೆ ಹೆಂಗೆ ಕಮೆಂಟ್ ಮಂತ್ಪಲ್ಲ ನಿಖಲ್ ತೂಯ್ಯರ ಈಜರ ದಾದಪ್ಪನ ಹೆಂಗೆ ಕಮೆಂಟ್ ಮಂತ್ಪನ ನಿಖಲ್ ಎನ್ನ ಮಿತ್ತ ಮೋಕಿತ್ರ ನಿಖಲ್ ಗ್ಯಾರಂಟಿ ತೂಪರೆ ಮಸ್ತ್ ಎಡ್ಡೆ ಉಂಡು ನಿಖಲ್ ಬೊಕ್ಕ ನಿಕ್ಲಿಗೆ ಏನು ಪಾತಿರ್ನ ಇಷ್ಟ ಆತಿ ಆಯ್ತು ಟಿವಿ ಇಡ್ತಲೆ ನಿಕ್ಲಿಗೆ ಒಂಚೂರು ಖುಷಿ ಆಗ್ಬಂತದ್ದು ಎಂಕ್ಲ ಖುಷಿ ಆಗ್ಬಿಡು ಎನ್ನ ಸಬ್ಸ್ಕ್ರೈಬರ್ಸ್ ತೂಯರು ಬಂದಂದು ಅಂಚ ಅದು ತೂಯರೆ ಮರಬರ್ಚಿ ನಿಖಲ್ ಸೊ ಯಾರ ಪರ ಪಿದಾಡುವೆ ಅಲ್ಲ ಹಿಂಗೆ ರೆಡಿ ಮಾಡ್ತಾರೆ ಗೊತ್ತು ಜಾಂಡೆ ಇನ್ನು ಏನು ಶೂಟಿಗೆ ಸಾರಿ ಪಾಡುವೆ ಮೂರನೇ ಚೂಡಿದಾರ ಪಾಡ್ದೈತೆ ಇನ್ನು ಚೂರು ಟ್ರೆಡಿಷ್ನಲ್ ಟಾಪಿಕ್ ಐತೆ ನಮ್ಮ ಸಂಸ್ಕೃತದ ಬಗ್ಗೆ ಪುನಂಚಿನ ಟಾಪಿಕ್ ಅವು ಕಂಬಳ ದಾದ ಪಂಡ ಆಯ್ತು ರೂಲ್ಸ್ ಚೇಂಜ್ ಆತು ನೊಂಜಿ ಇಂಚಿಪ್ ಒಂಜಿ ರೂಲ್ಸ್ ಬರ್ತದೆ ಐತ ಬಗ್ಗೆ ಮಂತ್ ನಾವು ದಾದ ರೂಲ್ಸ್ ಎಂಚಿನ ಕಂಬಳ ನಾನು ಆಪುಂಡ ಇಜ್ಜ ಪಂತೇರಡು ಪಂದಂಡ ಆ ವಿಡಿಯೋ ನಿಕಲ್ ತಪ್ಪದು ತೂವೋಡೆ ಟಿವಿಡ್ ನೆನಪು 7:30 ಗಂಟೆಗೆ ಅಂಚ ಸಾರಿ ಪಾಡ್ಗ ಪಂದುಲ್ಲ ನಿಖಲ್ ತೂತಿಪ್ಪರೇನ ಪೋಪಲ್ ಸಾರಿ ನಾವೇನೇ ಪತ್ತೊನ್ಕ ಪಂದುಲ್ಲ ತೋಡು ಇಜಿನಂದು ಡ್ರೆಸ್ ಮನ್ಪುವೆ ಶೂಟ್ ಮನ್ಪುನು ತೂಕದಾದ ಪಂದು ಯಾ ಬೊಕೊಂಜಿ ಡ್ರೆಸ್ ಬಂದಿದ್ದೆ ನಿಖಲ್ಡ ಅವು ಉಂಡು ನಂಗೆ ಕಾಲರ್ ಡ್ರೆಸ್ ಚೂರು ಇಷ್ಟ ಮಸ್ತ್ ಅದು ಸ್ಟ್ಯಾಂಡರ್ಡ್ ತೋಜು ಒಂದು ಡ್ರೆಸ್ ಒಂದು ಫಿಟ್ಟಿಂಗ್ ಕೊರ ಮಸ್ತ್ ಮಲ್ಲ ಹಾಕೊಂಡು
ಅದು ಡಿಸೈನ್ ತಗೋಲಿ ಮಸ್ತ್ ಎಡ್ಡೆ ಉಂಡು ಕ್ಲೋತ್ಲ ನೆಕ್ ಕ್ಯಾನ್ 250 ರೂಪೀಸ್ ಕೊಡ್ತೀನಿ ನೆಕ್ ಮಸ್ತ್ ಇಷ್ಟ ಇಂಕ್ ನಮಕ್ ಆಫೀಸ್ ವೇರಿಗೆ ಅಂಚೆ ಕೆಲವರಿಗೆ ಕಾಲೇಜಸ್ಗೆ ಮತ್ತು ಈ ಪಿ ಜಿ ಮಂತ್ನಕ್ಲಿಗೆ ಮಾತ ಈಗ್ಲಿಗೆ ಆಫೀಸ್ ವೇರಿಗೆ ಮಾತ ಹಾಕೊಂಡು ಪಂಡ ನಿಕ್ಲಿಗೆ ಯೂನಿಫಾರ್ಮ್ ಜಿಪ್ಪುಜ ತೇರಿಗೆ ಯೂನಿಫಾರ್ಮ್ ಇಪ್ಪುಜಿ ಆಗ್ಲಿಕ್ಕೆ ಬೆಸ್ಟ್ ಬಂದು ಪನೋಲಿಂದು ಓಕೆ ಎಸ್ ಕಡಿಗ ಪಾತ್ರೆ ಪಾತ್ರೆ ಹಾಕಿ ದಾಂಡಿ ಕಲ್ತುವರು ನನ್ನ ಲಿಪ್ಸ್ಟಿಕ್ದ ಶೇಡ್ ಚೇಂಜ್ ಆಗ್ತಂడి ಯಾನು ಕೊಡನಿಕ್ಲಿ ತೋಚ್ಪಾತಿತ್ತೆ ಇದು ದಿಸ್ ಒನ್ ಶೋಕುಂಡು ಮಸ್ತ್ 24 hours ಇಪ್ಪು ನಿಕ್ಲಿಗೆ ಒಂದು ಲೈಟ್ ತೋಜು ನಿಜವಾದವು ಡಾರ್ಕ್ ಉಂಡು ಒಕೊಂಜಿಂದು ಅವೇ ಸೇಮ್ದ ಬಟ್ ಒಂದು ಮಸ್ತ್ ಸೋಡಾಪು ಜನ ಸ್ಕಿನ್ನಿಗೆ ఒక ರೆಗ್ಯುಲರ್ ಅದು ನಾನು ಪಾಡು ಅಂತೀನಿ ಪರ್ಪಲ್ ಅತ್ತ ಒಂಥರ ರೆಡ್ಡಿಶ್ ಟೈಪ್ ರೆಡ್ ಪರ್ಪಲ್ ಮಿಕ್ಸ್ ಅದು ವೈನ್ ಕಲರ್ ಸೊ ನಾನು ಚಾಲ ಪರ್ತಿಜಿ ಯಾನು ಲಕ್ಕಿನಿ ಲಕ್ಕದು ಫ್ರೆಶ್ ಅಪ್ ಆದ ತಿಂಡ್ರೆ ಮನ್ ಬರುತ್ತೆ ಸಜ್ಜಿಗೆ ಮಂತ ಯಾನ ಅಂಚ ಬೊಕ್ಕ ರಪ್ಪ ಪಿದಾರ್ದು ಬೊಕ್ಕ ಪಿದಾರ್ದು ಅದು ತಿನ್ಕ ಬಂದೇ ನಿಂತೆ ಲಿಪ್ಸ್ಟಿಕ್ ಪಡ್ದಾಣಿ ಅಂಚ ತಿಂಗಳು ಕೂಡ ಪಾಡ್ದಾಣ್ ಬೊಕ್ಕ ತಲಪ್ಚಿ ಅಂಚ ವೀಡಿಯೋ ಮನ್ಪೇರುಂಡತೆ ನಿಖಿಲ್ ಕಾತ್ಕೊಲ್ಲೋರತ ಯಾ ವೀಡಿಯೋ ಮನ್ಪೇರತ ಅದಕ್ಕೋಸ್ಕರ ರಪ್ಪ ಪಿದಾರ್ದು ವೀಡಿಯೋ ಮಂತೀನಿ ಬೊಕ್ಕ ಪಿದಾರನ ರಪ್ಪ ಪೂಲತ್ತ ಬಸ್ ತಿಕ್ಕೊಂಡು 10 ಗಂಟೆ ಎತ್ತಾಂಡು 31 ಜನ ಬಂದು ಬಸ್ ಮಿಸ್ ಆಪ್ ಮಲ್ಲೇಜಿ ಅಂಚ ಸೊ ವೀಡಿಯೋ ಮನ್ಪುಗ ನಾವು ಯಾನು ಒಂದು ವೀಡಿಯೋ ಅವೊಂಜಿ ರಪ್ಪ ಕಾಣ ವೀಡಿಯೋ ರಪ್ಪ ಶೂಟ್ ಮಾಡಿದ್ರೆ ನಿಖಿಲ್ ಕೂಡ ತಿಕ್ಕು ಯಾನ ಓಕೆನಾ ಅಂತಾರೆ ಚೇಂಜ್ ಅಂತ ಪೋನಿ ಅವು ಮಂಗಲಕ ತೋಜು ಪೋನಿ ಫಿಟ್ಟುಂಡು ನಮಗೂ ಇದು ಫಿಟ್ ದಾದಾನ್ ನಿಖಿಲ್ ಅವು ಕಟ್ಟದು ಇದು ಬೇತೆ ಕಟ್ಟಿನಾಗ ಮಂಗನ ಮುಸ್ಕೊಂಡು ತೋಜು ಅಪ್ಪ ವೀಡಿಯೋ ಶೂಟ್ ಮಂತ ಆಣ್ ಮಾರೆ ಬಚ್ಚಿನ ಎಂಕ್ ನಾವು ಕನ್ನಡ ಮಂತಿನತ್ತೆ ಕನ್ನಡ ಮನ್ಪುನಾಗ ಏನು ಚಾಪಣ ಪಂಡ ತುಳು ಪಾತೇರ್ದು ಕನ್ನಡ ಪಾತೇರ್ನಾಗ ನಾಳೆ ಕಟ್ಟುಂಡು ಮಸ್ತ್ ಕಟ್ಟುಂಡು ಇವನ್ ಇಂಕೆ ನ್ಯೂಸ್ ಓದ್ನಾಗಲ್ಲ ಆಯ್ತು ಮಸ್ತ್ ನಾಳೆ ಕಟ್ಟುಂಡು ಮಲ್ಲೆ ಜೀವಜಿ ವೀಡಿಯೋ ಅಂಡ್ ಇನ್ಫಾರ್ಮೇಷನ್ ವೀಡಿಯೋ ನಿಖಿಲ ತೂಲೆ ನಿಖಿಲ ಚೂರು ಯಾಕನಪ್ಪನು ಕೇರ್ಫುಲ್ ಆದಿಪ್ಪುಡು ಆ ಮ್ಯಾಟರ್ ಡಿ ಯಾನು ಮುಲ್ಪ ಅನ್ಪುಜಿದಾದ ಮ್ಯಾಟರ್ ಬಂದು ನಿಖಿಲ ಅಲ್ಪನೆ ಪೋದು ತೂಲೆ ಯಾನ ವೀಡಿಯೋನು ಎಲ್ಲೇ ಪಾಡುವೆ ಯಾನೆ ದಯಪ ನಿಂದು ವೀಡಿಯೋ ಪಾಡೋಡತ್ತೆ ಬೊಕ್ಕ ಡ್ರೆಸ್ದ ವ್ಲಾಗ್ ಯಾನು ಎಲರ್ಜಿ ಮನ್ಪೋಯ್ತು ಪುಡ್ಸೋತಿಜ್ಜಿ 2 ಗಂಟೆ ಒರ್ಮರೆ ಅವ್ನು ಬತ್ತಂಡು ಚಾಪರ್ದು ಒಂಚೂರು ಬುತ್ತಿಗೆ ಪಾರ್ದು ಬಲಿಪುಗ ನಮ್ಮ ಒಡೆ ಬೇಲಿಗೆ ಅಂಚ ಬೊಕ್ಕ ಈ ಡ್ರೆಸ್ದ ಲಿಂಕ್ ಬೋಡ್ತಿನ ಬಲ್ಲಿ ಯಾನಿಕ್ಲಿ ಫುಲ್ ಔಟ್ಫಿಟ್ ಏನು ಆಫೀಸ್ ಬೋದು ನಾನು ಶೂಟ್ ಮಾಡ್ಬೆ ಟ್ರೈ ಮನ್ಪೆ ಐದೊಟ್ಟಿಗೆ ಒಂದು ಕ್ಲಿಪ್ ಬರ್ದೇನೆ ಎಡಿಟ್ ಮಾಡ್ತಂದು ಇನ್ನಿ ಒಂಜಿ ಬೈಯದಲ್ಲಿ ಅಪ್ಲೋಡ್ ಅಂತ ಬೈ ಅಪ್ಲೋಡ್ ಅಂತ ಯಾವ್ದು ಒಂದು 5 ಗಂಟೆ 6 ಗಂಟೆ ಕೊಡ್ತದೆ ಅಪ್ಲೋಡ್ ಅಂತ ಕೊಡೋದು 6 ಗಂಟೆಗೆ ಪಾಡ್ತೀನಿ ನಾನು ಬ್ಲಾಗ್ ತೊಂದಿಲ್ಲ ಹೆಂಗೆ ಖುಷಿ ಆ್ಯಂಡ್ ಆತು ಒಂಚೂರು ಬ್ಲಾಗ್ ಬತ್ತನಲ್ಲಿ ಹೆಂಗೆ ಯಾರು ಮಾತಿರ್ಲಕ್ಕೆ ಹೆಂಗೆ 7,000 ವ್ಯೂಸ್ ಬರೋಡು 10,000 ವ್ಯೂಸ್ ಬರೋಡು ಬಂದಕ್ಕೆ ಏನುಜಿ ಒಂಜಿ 2,000 ಬತ್ತನಲ್ಲ ಓಕೆ ಗೊತ್ತಾಂಡೆ ಅಪ್ಪನ ಕೆಲವರ ಎನ್ಮನುದ್ದು ಅಂಚ ಮತ್ತೆ ಪುನಃ ಮಸ್ತ್ ಬೇಜಾರು ಅಪ್ಪನ ಕೆಲವು ಕಂಟೆಂಟ್ ಕ್ರಿಯೇಟರ್ಸ್ನಾಗ ಮೆಸೇಜ್ ಪಾಡ್ತಾರೆ ನನ್ನ ವೀಡಿಯೋಗೆ ಅಂತೂ ಎಸ್ ಅಂಚನೆ ಸರಿ ತಿಕ್ಕ ನಮ್ಮ ಎಲ್ಲ ಬ್ಲಾಗ್ ತಿಕ್ಕ ಬಾಯ್ ಬಾಯ್
ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಡ್ಚಿ ಗೊತ್ತು ಕೆಲವು ಇರ್ಪೋಸ ತೂಪೆರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಜರು ಕೆಲವರು ದಾಯ ಸಬ್ಸ್ಕ್ರೈಬ್ ಮನ್ಪುಜರು ನಮ್ಮ ಕಾಸು ಕೊರೇಜ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುನಡ್ದು ಎಂಕ್ಲೆಗ್ ಮಸ್ತ್ ಬೆನಿಫಿಟ್ ಉಂಡು ಅದಕ್ಕೋಸ್ಕರ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮನ್ಪಲಿ ಅಂಚನೆ ಈ ವಿಡಿಯೋಗೆ ಲೈಕ್ ಕೊರಲಿ ಅಂಚನೆ ಕಮೆಂಟ್ ಮನ್ಪರೆ ಮರಪೊಡ್ಚಿ ಎಂಗೆ ತೂಡಿ ಏರು ಜನ ಈ ವಿಡಿಯೋನ ಫುಲ್ ತೂತಿರ್ಪಂದು ಹೆಂಗೆ ಗೊತ್ತಾಗ ಬಗ್ಗೆ ಏರು ಕಮೆಂಟ್ ಮಾಡಿ ಅಕ್ಲು ಫುಲ್ ವಿಡಿಯೋ ತೂತಿರ್ಪಂದು ಅರ್ಥ ಕಮೆಂಟ್ ಮನ್ಪುರತ್ತ ನಿಕ್ಕಲ್ ನಾನು ಚಾಪಾತಿ ಜಿಂಗ್ ನೆನಪಿದ್ದು ಚಾಪಾರಿ ನಿಕ್ಕಲ ಪಂದು ನೆನಪಿದಾಡ್ರೆ ಬೇಲೆ ಪೊರೆ ಪಿದಾಡ್ನಿ ಬಡಾನ ಗೊತ್ತು ನಾನು ಚಾಪಾತಿ ಬಂದಿಂದ ನಾನು ಔಟ್ಫಿಟ್ ಎಂಚ ತೋರಿಸಿ ತರ್ತದೆ ತೋರಿಸ್ಪಾಡೋದಿಕ್ಲಿ ತೋಲಿ ಸಜ್ಜಿಗೆ ಬಂದೆ ಸಜ್ಜಿಗೆ ಅವು ಸಜ್ಜಿಗೆ ಕಮ್ಮಿ ಇತ್ತು ನಂಗೆ ಗೊತ್ತೇ ಇಜ್ಜಾಂಡ್ ಯಾನು ಒಂದು ಜಾಸ್ತಿ ಪಾಡ್ತೀನಿ ಉರ್ದು ಸಲ ಎಲ್ಲ ಕಡಲೆ ಸಲ ಎಲ್ಲ ಒಗ್ಗರಣೆಗೆ ಪಾಡೋದು ಅವಾಗ ಜಾಸ್ತಿ ಪಾಡಿ ಬೇಸು ಪಿಜ್ಜಾಂಡ್ ಅವು ಬೊಕ್ಕುತುನಾಗ ಸಜ್ಜಿಗೆ ಕಮ್ಮಿ ಉಂಡು ಮಲ್ಲೆಜ್ಜಿ ಅವು ಶೋಕಾಪು ನಗ್ಗೆರ ತಿಕ್ಕಿನಾಗ ಸಚ್ಚು ಪಾಡ್ಗ ನಾವು ಬಟ್ಟಲಿಗೆ ಪಾಡಿಗ ಲೆಟ್ಸ್ ಈಟ್ ಪಾಡ್ತಿಕ್ವೇನು ರೋಲ್ ಹಿಡ್ದೆಪ್ಪಾವಾ ಎಸ್ ಪಾಡ್ದಾಂಡು ಯೋಜನಾ ತಿಂದು ಎಸ್ ಪಾಡ್ದಾಂಡು ತಿಂಡಿದ್ದು ಯಾರನ್ನ ನಿಕ್ಲಿಗೆ ನಾನು ಆಫೀಸಿಗೆ ತಿಕ್ಕುವೆ ಬೈ ಓಡೆ ಬಿದ್ದಾರ ನಿಂಗೆ ಬಂದೇನು ನೋಡ್ಚಿ ಯಾನು ಶೂಟ್ ಇರ್ತಾರೆ ರೆಕಾರ್ಡಿಂಗ್ ಇರ್ತಾಂಡು ಅಂಚ ಸೊ ರೆಕಾರ್ಡಿಂಗ್ ಆಡಿ ನಮ್ಮ ಡ್ರೆಸ್ ಮಾತ್ರ ಹೋಗಿ ಔಟ್ಫಿಟ್ ಹೋಗ್ತಾರೆ ಫಸ್ಟ್